ಕೊಯ್ಪಿನ ಗುಜ್ಜ ಕೊಯ್ಪಿನ ಪಿಎಚ್ ಡಿ ಆತಂಡ ಕಲಾಲಂ ಗರ್ಪುನೆಟ್ಟಾಂಡ ಪಿಎಚ್ ಡಿ ಆತಂಡು. ಗುಜ್ಜ ಬಡೆ ಗುಜ್ಜ ಗುಜ್ಜ. ಬಾಹು. ಹಾಯ್ ಮತ್ತೆರಿಕ್ಲ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುರ್ಲೆ. ಅಂಚ ಎನ್ನ ಚಾನಲ್ಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಚಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತುದ್ದು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಎಂಕುಲು ಬಯ್ಯದನ ವಿಡಿಯೋ ಸ್ಟಾರ್ಟ್ ಮಲ್ತ. ಬಯ್ಯದನ ವಿಡಿಯೋ ಸ್ಟಾರ್ಟ್ ಮಲ್ತಿನ ಪಂಡ ಬರ್ಸಲ ಇಜ್ಜಿ, ಕಾಣೆ ಒಂಚೂರು ಬತ್ತು ಪೋತುಂಡು. ಅಂಚ ಬಯ್ಯಡ್ ವಿಡಿಯೋ ಸ್ಟಾರ್ಟ್ ಮಲ್ತ. ಇತ್ತೆ ಎಂಕುಲು ಗುಜ್ಜ ಕೊಯ್ಯರ ಪೋಂದುಲ್ಲ. ಎಂಕಲೆ ಗುಜ್ಜ ಕೊಯ್ಯರ ಒಂಜಿ ಪೊಸ ಜನ ಬೈದಿನ ತೂಕ ಏರ್ ಪಂದ್ ನಿಕ್ಲೆಗ್ ತೋಜವೆ. ಎಂಕಲ ಗುಜ್ಜ ಕೊಯ್ಪಿನಾರು ಉಂಡತಿ. ಕಲಲಂ ಗರ್ಪುನೆಟ್ಟೆ ಪಿಎಚ್ ಡಿ ಮಲ್ದಿನತ್ತು, ಗುಜ್ಜ ಕೊಯ್ಪಿನೆಟ್ಲೆ ಪಿಎಚ್ ಡಿ ಮಲ್ದಿರಿ. ಅಂಚ ಗುಜ್ಜ ಕೊಯ್ಪಿನ ಜನ ಏರಿಂದು ತೋಜಾವೆ ನಿಕ್ಲೆಗ್. ಅಲ್ಲೇ ಎಂಕಲ ಗುಜ್ಜ ಕೊಯ್ಪಿನ ಗುಜ್ಜ ಕೊಯ್ಪಿನೆಟ್ ಪಿಎಚ್ ಡಿ ಆತಂಡ ಕಲಲಂ ಗರ್ಪುನೆಟ್ಟಾಂಡ ಪಿಎಚ್ ಡಿ ಆತಂಡು. ಯಾಪ ಕಲಲಂ ಗರ್ಪುಂಡಮ್ಮ ಈ ಸರಿ ಅಂದ್ ಅತ್ತ ನಮ್ಮ ಕಲಲಂ ತೂತಾತ ಒಂದಿನ ಪೋಡಿ ತೂತೋಡತ ಅಂದ್. ಎಂಕುಲು ಗುಜ್ಜ ಕೊಯ್ಯೊಂದುಲ್ಲ, ತುಳುವೆ ಗುಜ್ಜ. ಅಲ್ಲ ಇಟ್ಲ ಅರ್ಧ ತಿಂತು ನಾನು. ಹ್ಮ್. ಅವು ಐತೆ. ಹ್ಮ್. ಅಮ್ಮ ಗಾಪಜೆ. ಓ ಅಮ್ಮಗ ಅಜ್ಜಿಡು ಮಗಲಿತ್ತೆ ಕೊಯ್ಯಡು. ಅಮ್ಮಗ ಅಪ್ಪು ಜಾಂದ್ ಮಗಲ್ಕೆ ಎನ್ನು ಮಗಲ್ ಕೊಯ್ಯಡ ಪಂಡ. ಅತ್ತ ಪೂರ ಚಾನ್ಸ್ ಇದ್ದೇ ಇತ್ತು. ಅದ ಅಂಬಿದ ಪುಡೈ ಬುರ್ಲಕ ಬಚ್. ಓಲ ಮೂಜುಂಡತ ಐಟ್ ಇತ್ತಿನ ಕೊಯ್ಯರ ಪುಂಡ ಕೊಯ್ ಅಪುಜ. ಎಂಗಲ ಗುಜ್ಜ ಕೊಯ್ಪಿನಾರ್ನ ಬಿರ್ದುಡು ಕತ್ತಿ ಅವಲಿ ಕತ್ತಿ ಕಲೆ ಹೊಡಿತೆ. ಅಯ್ಯೋ. ಬಿತ್ತು ಬಿತ್ತು ಕೊಡಿ ತೋಜ್ಜಿ. ಅವ ಕತ್ತಿಲ್ಲ ನಮ್ಮ ಕಟ್ಟು ದಿನ ಸರಿ ಇಜ್ಜ ಏರೆ ಗೊತ್ತು ಉಪ್ಪಡ ಪಂಡ. ಗುಜ್ಜ ಬಡೆ ಗುಜ್ಜ ಗುಜ್ಜ. ಬಾಹುಬಲಿ ನವರ ಬಾಹುಬಲಿ. ಬಾಹುಬಲಿ. ಇದು ನವರ ಮೆಲ್ಲ ಮೆಲ್ಲ ಮೆಲ್ಲ. ಮೇ ತುಂಬ ಅಡಿಯೇರು. ಬೇಗ ಪರ್ದು. ಮೆಲ್ಲದಿನ. ಬಾಹುಬಲಿ ಕೂಡ ಒಂಜಿ ಅವು ಕಿಂಜಂಡ ತಿಕೊರಿ ಕಪ್ಪು. ಇತ್ತ ಅಮ್ಮ ಬಾಹುಬಲಿ. ಏ ಒಂಜಿ ಎಂಕರಿ ಬಾಹುಬಲಿ. ಬಾಹುಬಲಿ. ಇದು ಬಾಹುಬಲಿ ಕೂಡ. ಹ, ಹ. ತೂಲೆ ನಮ್ಮನ ಜಾಲ್ದ ಕಡಿಗೆ ಬೈದೀನಿ ನವಿಲ್. ಯಾನ್ ಈತೆ ಮುಟ್ಟೊಡುಲ್ಲೆ ಆಂಡ ಲೈಕ್ ಚುರ್ಲಾ ಪೊಡಿಗಿಜ್ಜಿ. ದೆಂಬುಲುಂಡು ಜೋರು. ಒಂದು ನೆಕ್ಸ್ಟ್ ದಿನ ಕಾಂಡೆದ ವಿಡಿಯೋ ಸ್ಟಾರ್ಟ್ ಮಲ್ತೀನಿ ಯಾನ್. ಬರ್ಸಲ ಜೋಡು ಬರೊಂದುಂಡು ತೂಲೆ. ಅಂಚ ಬರ್ಸ ಬನ್ನಗ ಉಂಡತೆ ಒಂಚೂರು ಖುಷಿ ಖುಷಿ ಆಪುಂಡು. ಇಜ್ಜಂಡ ದೆಂಬು ದೆಂಬು ದಿಂಬೆ ಉಂಡು. ಇಂಚ ಬರ್ಸ ಬನ್ನಗ ಉಂಡತೆ ಎಂತೆ ಪೆಲಕಾಯಿ ಪೂರ ಇತ್ತುಂಡ ಪರ್ಂದ್ ಗುಜ್ಜೆ ಇತ್ತುಂಡ ಬಾರಿ ಖುಷಿ ಆಪುಂಡು ತಿನ್ರೆಗ್. ಅಂಚ ಒಂಜಿ ಗುಜ್ಜೆಲ ಇತ್ತುಂಡು ಕಾಂಡೆ ಕಾಂಡೆ ಅವೆನ್ ಕುತ್ತುದು ಕೊರಿಯೆರ್. ಅಂಚ ಪೆಲಕಾಯಿ ತೂಲೆ ಕುದ್ದಿನ. ನೆನ್ ಪೂರ ಇತ್ತೆ ಜಪ್ಪೊಡು, ಬೋಲೆ ಸಪ್ರೇಟ್ ಮಲ್ಪೊಡು, ಬೊಕ್ಕ ಪಚ್ಚಿರ್ ಸಪ್ರೇಟ್ ಮಲ್ತ್ ದೀವೊಡು. ಇತ್ತೆ ಈತ್ ಪಚ್ಚಿರ್ ಸಪ್ರೇಟ್ ಮಲ್ತ್ ದೀಯೆ. ಬೊಕ್ಕ ನೆತ್ತ ಬೋಲೆಲ ಒಂಥರ ಮುಂಗೆ ಒಯ್ದಿಲ್ಲಕ್ಕ ಬೋಲೆ. ನೆತ್ತ ನನ್ನ ಬೋಲೆದ ವಡೆ ಮಲ್ಪುಗ ಪಂದು ಉಂದೆನ್ ಕುಕ್ಕರ್ಗ್ ಪಾಡೊಂಡೆ. ಕುಕ್ಕರ್ ಪಾಡ್ದು ಒಂತೆ ನೀರು ಪಾಡಿಯೆ ಯಾನ್. ನೀರು ಪಾಡ್ದು ಲಿಡ್ ಮುಚ್ಚಿದ್ ಬೇಯರೆ ದೀಕ ಪಂದು. ಉಂದು ಬೇಯರೆ ಗುಂಡತ್ತೆ ಒಂಜಿ 5 ಸಿಟಿ ಬೋಡು. 5 ಸಿಟಿಕ್ ಲಾಯ್ಕ್ ಬೇಯ್ಪುಂಡು. ಅಂಚ ಸಿಟಿಲ ಪಾಂಡು 5. ಇತ್ತೆ ಚಪ್ಪೆ ಆತುಂಡು ಉಂದು ಬಾಯಿಗೆ ಎತ್ತುದು ತೂವನಗ ಲಾಯ್ಕ್ ಬೇಯ್ದುಂಡು. ನೆತ್ತ ಚುಲಿ ದೆತ್ತುದು ಒಂಜಿ ಪ್ಲೇಟೆಡ್ ಪಾಡಿಗೆ ತೊಂಡೆನ್. ಉಂದೆನ್ ಯಾನ್ ಇತ್ತೆ ಮಿಕ್ಸಿ ಜಾರ್ಗ್ ಪಾಡೊನ್ವೆ. ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಉಂದೆನ್ ಪೇಸ್ಟ್ ರೆಡಿ ಆತುಂಡು ನೆತ್ತ. ಉಂದೆನ್ ಒಂಜಿ ಬೌಲುಗ್ ಪಾಡೊನ್ಗ ನಮ. ಬೌಲುಗ್ ಪಾಡ್ದು ಒಂಜಿ ನೀರುಳ್ಳಿ ಕಟ್ ಮಲ್ತ್ ಪಾಡಿಯೆ. ಅಂಚನೆ ಒಂಜಿ ರಡ್ಡ್ ಕಾಯಿ ಮುಂಚಿ, ಕಾಯಿ ಮುಂಚಿಲ ಸಣ್ಣ ಕಟ್ ಮಲ್ತ್ ಪಾಡೊಡು. ಐಟುಡು ಬೊಕ್ಕ ನೆಕ್ಕ್ ಒಂಜಿ ರಡ್ಡ್ ಮೂಜಿ ಸ್ಪೂನ್ ದಾತ ಅರಿ ತೆಟ್ಟು ಪಾಡೊನ್ಲೆ. ಅವು ಎಂಚ ಪಾಡೊನೊಡು ಗೊತ್ತುಂಡೆ, ನಮನ ಕಡೆಯದಿತ್ತತ್ತುಲೆ ಪೇಸ್ಟ್ ಮಲ್ದ ಅವು ಬೋಲೆನ್ ಪೆಲತರಿ ಪನ್ಪರತೆ ಅವೆನ್ ಎಂಕುಲು ಬೋಲೆ ಪನ್ಪಿನಿ. ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಸ್ಪೂನ್ ದಾತ ಯಾನ್ ರವಲ ಪಾಡೊಂಡೆ. ಅವು ಒಂತೆ ನೀರು ನೀರು ಇತ್ತಿನ ಜಾಸ್ತಿ ಹಿಟ್ಟು ಬೋಡಾಪುಂಡು. ಇತ್ತೆ ರುಚಿಗೆ ಬೋಡಾಯಿನಾತ್ ಉಪ್ಪು. ಐಟುಡು ಬೊಕ್ಕ ಒಂಚೂರು ಯಾನ್ ಚಾಟ್ ಮಸಾಲ ಪಾಡೊಂದುಲ್ಲೆ. ಬೊಕ್ಕ ಜೀರಿಗೆ ಪಾಡೊಂದುಲ್ಲೆ. ಫಸ್ಟ್ ಜೀರಿಗೆ ಪಾಡೊಂಡೆ, ಐಟುಡು ಬೊಕ್ಕ ಚಾಟ್ ಮಸಾಲ ಪಾಡೊಂದುಲ್ಲೆ. ಟೇಸ್ಟ್ ಲಾಯ್ಕ್ ಆಪುಂಡು. ಬೊಕ್ಕ ಒಂಚೂರು ಗ್ಯಾಸ್ ಆಪಿನೈಕ್ ಲಾಯ್ಕ್ ಆಪುಂಡು. ಇತ್ತೆ ಉಂದೆನ್ ಪೂರ ಸರಿಯಾದ್ ಮಿಕ್ಸ್ ಮಲ್ತೊನ್ಗ. ಏನ್ ಪಂಡತೆ ಅವು ಬೋಲೆನ್ ಕಡೆನಗ ಒಂತೆ ನೀರು ಪಾಡ್ದಿತ್ತೆ. ಅಂಚತೆ ಅವು ಹಿಟ್ಟು ಯಾನ್ ಈತೆ ಆತೆ ಪನ್ರಪ್ಪುಜಿ. ಅವು ನೀರು ಪಸೆ ಜಾಸ್ತಿ ಇತ್ತಿನ ಒಂಚೂರು ಹಿಟ್ಟು ಜಾಸ್ತಿ ಪಾಡ್ಲೆ, ಇತ್ತೆ ರವೆ ಜಾಸ್ತಿ ಪಾಡ್ಲೆ. ಇತ್ತೆ ಅವು ಹಿಟ್ಟು ರೆಡಿ ಆಂಡತೆ. ಕೈಕ್ ಒಂಚೂರು ಎಣ್ಣೆ ಪೂಜಿದ್ ಒಂಚ ಶೇಪ್ ಕೊರೊಡು ನಮ. ಆ ಶೇಪುಗು ರೆಡಿ ಮಲ್ಪುಗ. ಗೆತ್ತಿನ ಒಂಚೂರು ಜಾಸ್ತಿ ಆಂಡ ಅಂತೆ ಕಿಂಚ ಕಿಂಚ ಮಲ್ತೆ ಉರುಂಡೆ ಮಲ್ಪೆ. ಉಂದೆನ್ ಓ ಶೇಪ್ ಬೋಡು ಆ ಶೇಪ್ ಕೊರ್ಲೆ. ಯಾನ್ ರೌಂಡೆ ಮಲ್ಪೆ. ಕಿಂಚಿಂಜನೆ ಮಲ್ತೊಂದುಲ್ಲೆ. ಮಸ್ತ್ ಮಲ್ಲ ಮಲ್ಲದ ವಡ ಮಲ್ತೊಂದು ಇಜ್ಜಿ. ಕಾಯೆರೆ ಮಸ್ತ್ ಬಂಗ ಆಪುಂಡು. ಬೇಯ್ದಿನ ಆಂಡಲ ಬೇಗ ಕಾಯುಂಡು. ಕುಡೊಂಜಿ ಮಲ್ಪುಗ. ನಿಕ್ಲೆಗ್ ಉಂದೆ ತೊಂದತಿ ರುಚಿ ತೂವನಗ ಏರೆಗ್ಲ ಫಸ್ಟ್ ಟೈಮ್ ಕೊಯ್ಯೆರ್ಡ ಬೋಲೆದ ಪಂದ್ ಪೆಲತರಿತ ಪಂದ್ ಏರೆಗ್ಲ ಗೊತ್ತಾವಂದು. ಎಂಕುಲು ಬೋಲೆ ಪನ್ಪಿನ ಅಂಚದ ಎಂಕ್ನ ಬಾಯಿಡ್ ಜಾಸ್ತಿ ಬೋಲೆನೆ ಬರು. ಕೆಲವೆರ್ ಪೆಲತರಿ ಪನ್ಪೆರ್, ಬೋಲೆ ಪಂಡ ಅರ್ಥ ಆವಂದುಂದು. ಒಂಜಿ ಪ್ಲೇಟಿಗ್ ಮಲ್ತ್ ದೀಯೆ ಪೂರ. ನೀರುಳ್ಳಿ ಕಾಯಿ ಮುಂಚಿ ಪೂರ ಪಾಡ್ದೆತೆ ಬಾರಿ ಶೋಕು ರುಚಿ ಆಪುಂಡು. ಇಂಚಿಡ್ ಎಣ್ಣೆ ಬೆಚ್ಚೊಗ್ಲ ದೀತೆ. ಎಣ್ಣೆ ಸರಿ ಬೆಚ್ಚಾವೊಡು ಮಾತ್ರ ಅವೆ ಪಾಡ್ನಗ. ಫಸ್ಟ್ಡ್ ಪಾಡೊಡು ದುಂಬು I flame ದೀಲೆ ಪಾಡ್ನ ಟೈಮುಡು. ಐಟುಡು ಬೊಕ್ಕ ಒಂತೆ ಕಾಯಿದಾಯಿ ಬೊಕ್ಕ ಮೀಡಿಯಮ್ ಸ್ಲೋ ಫ್ಲೇಮುಡು ಫ್ರೈ ಮಲ್ಪೊಡು. ದಾಯೆಪಂಡ ಅವು ಕಾಯೊಡತೆ ಉಲಾಯಿ ಮುಟ್ಟೊಡ್ಲ ಲಾಯ್ಕಡ್. ಐಕೋಸ್ಕರ ಇತ್ತೆ ರಡ್ಡೆ ಪಾಡೊಂಡೆ ಯಾನ್. ಲಾಯ್ಕಡ್ ಕಾಯಡ್ ಒಂಜಿ ಸೈಡ್ ಕಾಯ್ದಾಯಿ ಬೊಕ್ಕ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡೊಡು. ಉಂದು ಎಣ್ಣೆ ಸರಿ ಕಾಯ್ದಿತ್ತಿಜಿಂದಾಂಡ ಅವು ಬುಡ್ಪುಂಡು. ಐಕೋಸ್ಕರ ಪನ್ನಿ I flame ದೀತೆ ಫಸ್ಟ್ ಪಾಡೊನ್ಲೆ. ಎಣ್ಣೆಲ ಸರಿ ಕಾಯ್ದಿಪ್ಪಡು. ಐಡ್ ಬೊಕ್ಕ ಸ್ಲೋ ಮೀಡಿಯಮ್ ಫ್ಲೇಮುಡು ಕಾಯೆರಡು ಆಂಡ್ ಲಾಯ್ಕಡ್ ಕಾಯುಂಡು. ಕಲರ್ ಎಂಚ ಬೈದುಂಡು ಶೋಕ್ ಆತುಂಡು. ಈ ಕಲರ್ಗ್ ಬನ್ನಗ ನಮ ಉಂದೆನ್ ಎಣ್ಣೆಡ್ದ್ ಗೆತ್ತುಂಡಾಂಡ್. ಬಾರಿ ಶೋಕುಡು ಕಾಯ್ದುಂತುಲೆ. ಲಾಯ್ಕ್ ಆತುಂಡು. ಉಂದೆನ್ ಒಂಜಿ ಪ್ಲೇಟಿಗ್ ನಮ ಪಾಡೊನ್ಗ. ತೂವರೆಗೆ ಪೊರ್ಲತ್ತ್, ಟೇಸ್ಟ್ ಲ ಬಾರಿ ಶೋಕ್ ಆಪುಂಡು. ಅಂಚನೆ ನನೊಂಜಿ ಸರ್ತಿ ಪಾಡುವೆ ಯಾನ್. ಯಾನ್ ಮಸ್ತ್ ಎಣ್ಣೆ ದೀತಿಜತೆ ಅಂಚಾದ್ ಒಂತೆಂತೆನೆ ಪಾಡೊಡಾಪುಂಡು. ಬೊಕ್ಕ ಮಸ್ತ್ ಎಣ್ಣೆ ದಿಂಡಲ ಎಣ್ಣೆ ಫ್ರೈ ಮಲ್ತಿನೇನು ಕುಡ ಕುಡ ಫ್ರೈ ಮಲ್ಪರೆ ಎಡ್ಡೆಲತ್ತ್. ಐಕೋಸ್ಕರ ಒಂತೆ ಎಣ್ಣೆ ದೀತೆ ಫ್ರೈ ಮಲ್ತುದುಲ್ಲೆ. ಇತ್ತೆ ಯಾನ್ ಮೂಜಿ ಪಾಡಿಯೆ. ಉಂದುಲ ಅಂಚನೆ ಒಂಜಿ ಸೈಡ್ ಕಾಯ್ದಾಯಿ ಬೊಕ್ಕ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತುದು ಮಲ್ತುದು ಫ್ರೈ ಮಲ್ತುದು ದೆತ್ತೊನೊಡು. ತೂಲೆ ಇತ್ತೆ ನಿಕ್ಲೆಗ್ ತೋಜುಂಡತೆ ಕಲರ್ ಎಂಚ ಬೈದುಂಡು. ಬಾರಿ ಶೋಕು ಟೇಸ್ಟ್ ಆಪುಂಡು. ಕಾಯಿ ಮುಂಚಿ ಪೂರ ಪಾಡ್ದುನತೆ ಚಟ್ನಿ ಗಿಟ್ನಿ ದಾಲ ಬೊಡ್ಚಿ. ಅಲೆ ಪೆಲತರಿತ ಬೋಲೆದ ವಡೆ ರೆಡಿ ಆತುಂಡು. ಬಾರಿ ಒಂಜಿ ಸೂಪರ್ ಟೇಸ್ಟ್ ಆಪುಂಡು. ಬೊಕ ರವೆ ಪೂರ ಪಾಡ್ದಂತೆ ಪಿದಯಿಡ್ ಕ್ರಿಸ್ಪಿ ಆದ್ ಉಲಯಿಡ್ದ್ ಸಾಫ್ಟ್ ಆದ್ ಬಾರಿ ಒಂಜಿ ಟೇಸ್ಟ್ ಆಯಿನಂಚಿತ್ತಿನ ರೆಸಿಪಿ ನಿಕಲ್ನೊಟ್ಟಿಗೆ ಯಾನ್ ಶೇರ್ ಮಲ್ತೆ. ಉಂದು ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಇಷ್ಟ ಆಂಡ ಉಂಡತೆ ಆಯಿನಾತ್ ಶೇರ್ಲ ಮಲ್ಪುಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋನ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye.